ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಕಿನ ಮುಖ್ಯದ ತುಳುನಾಡ್ದ ಪುಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬಿರ್ವಾಸ್ತುಲು ಟಾಕ್ಸ್ ಸೊ ನಿಕ್ಕಲು ಮಸ್ತ್ ಸಮಯದ ಚಂಡಕ್ಕೆ ಏನು ಅಂತಾರೆ ಕ್ಯೂ ವೀಡಿಯೋ ವೀಡಿಯೋ ಯಪ್ಪ ಅಂಚನೆ ಸುಮಾರು ಜನ ಕೆಲವು ಕ್ವಶನ್ಸ್ಗೆ ಏನು ಅಂತಾರೆ ಆ ಕ್ವಶನ್ಗೆ ಕಡೆಕಾದ ಇನ್ನು ಆನ್ಸರ್ ಪನ್ನೋಲ್ಲ ಸೊ ವೀಡಿಯೋ ಮುರನೇ ಶೂಟ್ ಮಾಡ್ತಿದ್ದೆ ಏನು ಇಂಟ್ರೊಡಕ್ಷನ್ ವೀಡಿಯೋ ಶೂಟ್ ಮಾಡಿದೆ ಬಟ್ ಆನ್ ಮಾಡ್ಕೊಂಡೆ ಮಂದಿನಿ ಸೊ ಅವು ಪೋತು ಅದಕ್ಕೋಸ್ಕರ ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲ ಲಾಸ್ಟ್ ಮಾಡತ್ತಲ್ಲ ಇದಕ್ಕೆಲ್ಲ ಮಾತ ಕ್ವೆಶನ್ಗೆಲ್ಲ ಆನ್ಸರ್ ಉಂಡು ಎಸ್ ಪಂಡ್ರೆ ಅಪ್ಪಜಿ ವಿಡಿಯೋ ಲಾಂಗ್ ಆಣ 2 ಪಾರ್ಟ್ ಮಂತ್ ಪಾಡುವೆ ಅವೇ ತೂಲೆ ನಾನು ನಿಕ್ಲೆಲ್ಲ ಕ್ವೆಶನ್ಸ್ ಬಾಕಿ ಇತ್ತಂಡ ನಿಕ್ಲಿಗೆ ಆನ್ಸರ್ ತಿಕ್ಕಿ ಜಿ ಪಂದಾಂಡ ಕಮೆಂಟೆಡ್ ಪಾಡ್ಲಿ ಅಂಡ್ ಕಮೆಂಟೆಡ್ ನಿಕ್ಲಿಗೆ ಆನ್ಸರ್ ಕೊರ್ಪೆ ಎಸ್ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಅಂಚನೆ ಕಮೆಂಟ್ಲು ಮಂತ್ಲಿ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮಾತ್ರ ಮರಪುಡ್ಚಿ ಓಕೆ ನೀವು ಕ್ಯೂ ವೀಡಿಯೋ ತೋರೆ ಯಾಂಕ್ ಬೆಲೆ ಉಂಡು ಬಾಯ್ ನಮ್ಮ ದೀಕ್ಷಿತಾ ಅಮೀನ್ ಪಂತನಾರ್ ಅಂತಾರೆ ಇದನ್ನ ರಿಯಲ್ ಬ್ಯೂಟಿ ಇಂಕ್ ಮಸ್ತ್ ಇಷ್ಟ ಬಂತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಶ್ರೀಲತಾ ಗೋಲ್ಯಡ್ಕ ಪಂತನಾರ್ ಕೇಳಿದ್ರೆ ಇನ್ನು ಮೆಗ್ಗೆ ದಾದ ಮನ್ಕೊಂಡು ಬಂದಂದ್ರೆ ಇನ್ನು ಮೆಗ್ಗೆ 10th ಕಲ್ತೋಗಿಲ್ಲೇ ಸೆಬೆಸ್ಟರ್ ಕಾಲೇಜ್ ಆಯ್ ಸ್ಕೂಲ್ ಆಯ್ 10th ಎಕ್ಸಾಮ್ ಆಗುಂಡು ನೆಕ್ಸ್ಟ್ ದಾದೊಂದು ಗೊತ್ತು ಪ್ಲಾನ್ ಇಜ್ಜಿ ಪಂತಾನೆ ಅಪ್ಡೇಟ್ ಕೊಡ್ತಾರೆ ಈಗ ಕೂಡ ಆರಿಕೆಂದಿರೆ ಶ್ರೀಲತಾ ಪಂತನಾರೆ ಮದುವೆ ಉಂಡು ಅಕ್ಕ ಬಂದ್ರೆ ಮದುವೆದ ಬಗ್ಗೆ ಸದ್ಯಕ್ಕೆ ದಾಲ ಅಪ್ಡೇಟ್ಸ್ ಇಜ್ಜಿ ಇತ್ತ ನನಗೆ ಅಪ್ಡೇಟ್ ಮನ್ಕುವೆ ದಾಲ ಇಜ್ಜಿ ಓಕೆ ನೆಕ್ಸ್ಟ್ ರೇವತಿ ಪಂಪನಾರ್ ಕೇಂದಿರೆ ವಾವ್ ಸೂಪರ್ ಕ್ಯೂಟ್ ಜಿ ಥ್ಯಾಂಕ್ ಯು ಕಾಮನ್ ಲೈಫ್ ಡೈರೀಸ್ ಪಂಪನಾರ್ ಯೂಟ್ಯೂಬ್ ಚಾನಲ್ ದಾರ ಆರ್ಲ ಆರ್ ಪಂಡೇರು ಯಾನೊಂಜಿ ಯೂಟ್ಯೂಬರ್ ಆದ ಹೆಂಗೆ ಕೊಡೊಂಜಿ ಯೂಟ್ಯೂಬರ್ ಮಸ್ತ್ ಫೇವ್ ಪಂಡ ಅವು ಈರೆ ಜೆನ್ಯೂನ್ ಪರ್ಸನ್ ಲಾಟ್ಸ್ ಆಫ್ ಲವ್ ಪಂಪಂದೇರ ಮಸ್ತ್ ಥ್ಯಾಂಕ್ ಯು ಅಕ್ಕ ರಿಯಲಿ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ದೀಕ್ಷಿತಾ ಕರ್ಕೇರ ಪಂಪನಾರ್ ಕೇಳಿದ್ರೆ ಇನ್ನು ಡ್ರೀಮ್ ದಾದಿಸಿಸ್ ಬಂದಂದ ಸದ್ಯಕ್ಕೆ ಏನು ದುಂಬಿತಿನ ಡ್ರೀಮ್ ಮಾತ ಪೋತುಲು ಇದು ಸದ್ಯಕ್ಕೆ ಡ್ರೀಮ್ ದಾದ ಪಂಡ ಎನ್ನ ಮಿಕ್ಕಿ ಒಂಜಿ 10th ಪಾಸ್ ಆದ ಒಂಜಿ ಎಡ್ಡೆ ಪೊಸಿಷನ್ ಬಂದು ನನ್ನ ಒಂಜಿ ಡ್ರೀಮ್ ಬೊಕ್ಕ ಹಿಂಗೆ ಒಂಜಿ ಇಲ್ಲ ಅವ್ರು ಬಂದು ಮಸ್ತ್ ಆಸೆ ಉಂಡು ಅವು ಏನು ಮಲ್ಲ ಡ್ರೀಮ್ ಅವು ಡ್ರೀಮ್ ಲಿಜ್ಜೆಂಗೆ ಎಸ್ ಅದೇ ಯೂಟ್ಯೂಬ್ ಚಾನಲ್ ಕನ್ನಡ ತುಳು ಪಂದು ಒಂಜಿ ಉಂಡು ಇನ್ನು ಏಜ್ ಆ್ಯಂಡ್ ಇನ್ನು ಕ್ವಾಲಿಫಿಕೇಷನ್ ಏತ ಓಕೆ ಎನ್ನ ಏಜ್ ಬರ್ತದೆ ಪೊಣ್ಣು ಏಜ್ ಏನಾರು ಬಲಿ ಬಂದು ಪಂಪೇರು ಸ್ಟಿಲ್ ಓಕೆ ಅಲ್ಲಂದ್ರೆ ಸೆಪ್ಟೆಂಬರ್ಗೆ ಎಂಟು 22 ಫುಲ್ ಆಗಿ 23 ಸ್ಟಾರ್ಟ್ ಆಗ್ಬೋದು ఒక ಕ್ವಾಲಿಫಿಕೇಷನ್ ದಾದ ಪಂಡ ಎನ್ನ ಡಿಗ್ರಿ ಆಗ್ತದೆ BA ಇನ್ ಜರ್ನಲಿಸಮ್ ಸೈಕಾಲಜಿ ಬುಕ್ಕ ಇಂಗ್ಲೀಷ್ ಲಿಟ್ರೇಚರ್ ಈತೇನ ಕ್ವಾಲಿಫಿಕೇಷನ್ ಎಸ್ ನೆಕ್ಸ್ಟ್ ಭವಿಷ್ಯ ಸಾನ್ ಪಂಪನಾರ್ ಕೇಳಿದ್ರು ಹಾಯ್ ಜೀವಿತ ಎನ್ನ ಒಂಜಿ ಬ್ಲೆಸ್ಸಿಂಗ್ ಇದೆಗ್ ಮದಿಮೆ ಆಯ್ ಬೊಕ್ಕ ಆಂಡಲ ಎಡ್ಡೆ ಜೀವನ ತಿಕ್ಕಡು ಖುಷಿತ ಮೋಕೆಡು ತಾಂಕುನ ಆಣಿರೆಗೆ ಕೈ ಪತ್ತಾಡು ಬೊಕ್ಕ ಮೆಗ್ಗೆಲ್ಲ ಕೊರಡು ತೂಪು ನೆಂಚಿದ ಆಣಿರೆಗೆ ತಿಕ್ಕಾಡು ಎಸ್ ಓಕೆ ಮಸ್ತ್ ಥ್ಯಾಂಕ್ ಯು ಇಂಜಿನಿಯರ್ನ ಬ್ಲೆಸ್ಸಿಂಗ್ ಇಂಜಿನಿಯರ್ ಪಡು ಬೊಕ್ಕ ಅನುಬಿರೋ ಪಂಪನಾರ್ ಪಂತೀರ ಕ್ವೆಶನ್ ದಾಲ ಇಜ್ಜಿ ಈರ್ ಪಂಡಿಂಗ್ ಮಸ್ತ್ ಇಷ್ಟ ಸಿಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ರಜನಿ ರಾಜ್ ಪಂಪನಾರ್ ಕೇಳಿದ್ರೆ ಇನ್ನು ಕ್ವಾಲಿಫಿಕೇಷನ್ ದಾದೆ ಈರ್ ಓ ಜಾಬ್ ಇಪ್ಪು ಇನ್ನು ಏಜ್ ಐತ ಕ್ವಾಲಿಫಿಕೇಷನ್ ಬೊಕ್ಕ ಏಜ್ ಅನೇ ಕಡೆ ಪಂದಾಡು ಯಾನು ಜಾಬ್ ಪಂಡ ನಮ್ಮ ಟಿವಿದು ನ್ಯೂಸ್ ಅಸಿಸ್ಟೆಂಟ್ ಆದಿಲ್ಲ ಬುಕ್ಕ ನೆಕ್ಸ್ಟ್ ಟ್ರೂ ಬಾಬ್ ಪಂಪನಾರ್ ಕೇಳಿದರು ಹೂ ಈಸ್ ಯುವರ್ ಇನ್ಸ್ಪಿರೇಷನ್ ಡ್ಯೂ ಲೈಕ್ ಹೋಸ್ಟಿಂಗ್ ಎನ್ನ ಇನ್ಸ್ಪಿರೇಷನ್ ಪಂದೆ ಏನು ಪಂಪನು ಮಸ್ತ್ ಜನ ಇರ್ತಾರೆ ದುಂಬು ಹೆಂಗೆ ಮದರ್ ತೆರೇಸಾ ಮಸ್ತ್ ಇನ್ಸ್ಪಿರೇಷನ್ ಆಗಿರ್ತಾರೆ ದುಂಬು ಆ್ಯಂಡ್ ಸ್ಕೂಲ್ ಟೈಮ್ ಇರ್ತಾಗ ಇತ್ತ ಇನ್ಸ್ಪಿರೇಷನ್ ಪಂಡ ಇರ್ಲ ಇಜ್ಜಿ ಆತ ಹೆಂಗೆ ಕ್ಯಾನ್ ಇನ್ಸ್ಪಿರೇಷನ್ ಪಂಡಲ್ಲಿ ಬೊಕ್ಕ ಹೋಸ್ಟಿಂಗ್ ಪಂಡ ಹಿಂಗೆ ಮಸ್ತ್ ಇಷ್ಟ ಹಿಂಗೆ ಹೊಡ ಕೈಗೆ ಮೈಕ್ ತಿಕ್ಕೊಂಡ ಪದ್ಯನ ಮಸ್ತ್ ಇಷ್ಟ ಎಸ್ ಅದೇ ನೆಕ್ಸ್ಟ್ ಗೋಪಾಲಕೃಷ್ಣ ಪಂಪನಾರ್ ಬಂದಿದ್ದರು ಈ ಶತಮಾನದ ಮಾದರಿ ಹೆಣ್ಣು ನೀನು ಬಂದಿದ್ದು ಥ್ಯಾಂಕ್ ಯು ಸೋ ಮಚ್ ಆರೇ ಕೂಡ ಕಮೆಂಟ್ ಬಂದಿರು ಪಪ್ಪಮ್ಮ ಇಜ್ಜಂದ್ರೆ ಇನ್ನು ಲೈಫ್ ಎಂಚೋ ಉಂಡು ಬಾಲ ದೇವರೆಡ್ಡೆ ಮಾಡ್ಕೊಂಡು ಪಪ್ಪಮ್ಮ ಇಜ್ಜಂದ ಲೈಫ್ ಎಂಚೋ ಉಂಡು ಅವನಿಗೆ ತೋಂದಿಲ್ಲ ಎಂಚೋ ಉಂಡು ಪನ್ನಲ್ಲ ಅವು ಪನ್ನೋಡು ಪಂದಿಜ್ಜಿ ಮಸ್ತ್ ಒಂಥರ ಕಷ್ಟದ ಲೈಫೇ ಪನ್ಪನೋಲಿ ಇಲ್ಲಕೊಂಡ ಅಕ್ಲೊಂದು ಇತ್ತಿನ ನಮಗೆ ಒಂಚೂರು ದರ ಬಂದ್ಕೊಂಡು ಬ್ಯಾಕ್ ಬೋನ್ ಆಗಿದ್ದು ಒಂದು ಸಜೆಷನ್ ಕೊಡ್ಕೊಂಡು ಅವೆಲ್ಲ ಮುಂದೆ ಅದನ್ನು ಮನ್ಕೊಡು ಬಂದ್ಕೊಂಡು ಅಂಚೆ ಮನ್ಕೋದು ಇಂಚೆ ಮನ್ಕೋದು ಬಂದ್ಕೊಂಡು ಅವಾಗ ಈಜಿನ ನಮ್ಮ ಡಿಸಿಷನ್ ತೊಗೊಂಡು ಹಾಕ್ಬೋದು ಅವು ತಪ್ಪ ಸರಿಯಾಗಿ ಬಂದು 100 ಸರಿ ಯೋಚನೆ ಮಾಡ್ಕೊಂಡು ಹಾಕ್ಬೋದು ಎಸ್ ಇಂಚು ಬೊಗರಿಕಲ್ ತೋಂದಿಲ್ಲ ಎಂಚ ಪೋಂದು ಲೈಫ್ ಬಂದಂದು ಬಂಗನ ಕಷ್ಟ ದಿನ ಹೋಗ್ಬೋದು ನೆಕ್ಸ್ಟ್ ವಿನುತಾ ಪೂಜಾರಿ ಪಂಪನಾರ್ ಕೇಳಿದ್ರೆ ಅಕ್ಕ ಯೂಟ್ಯೂಬ್ ಚಾನಲ್ ಗ್ರೋ ಅವರೇ ಬೆಸ್ಟ್ ಟಿಪ್ಸ್ ಕೊರಲೆ ಬಂದಿದ್ದು ಬೆಸ್ಟ್ ಟಿಪ್ಸ್ ಬಂದು ಎಂಗೆ ಗೊತ್ತು ಜಿ ಯಾನು ಎನ್ನ ಒಂಚು ಪಂದ್ಕೊಂಡು ಬಂದಾರ ಆ್ಯಂಡ್ ಸ್ಟಾರ್ಟ್ ಮಾಡಿದ್ದು 4 ತಿಂಗಳು ಆಂಡ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡಿ 3 ತಿಂಗಳು ಆಗ್ತದೆ ನಿಖಿಲ್ ಯೂಟ್ಯೂಬ್ ಚಾನಲ್ ಒಂಜಿ ಪೋಸ್ಟ್ ಮಾಡ್ಕೊಂಡಾಗ ಒಯ್ಕೆ ಜಾಸ್ತಿ ನ್ಯೂಸ್ ಕೊಟ್ಟು ಅಂತೇಳಿ ಆ ಟಾಪಿಕ್ನ ಜಾಸ್ತಿ ಪಾಡಿಟ್ರೈ ಮಾಡ್ಲಿ ಅವೇ ಮಲ್ಲ ಟಿಪ್ ಗೊತ್ತಾಂಡೆ ನಿಖಿಲ್ ಜನಕ್ಕೆ ತೂವೊಂದಿನ ವಿಷಯ ಡೈಲಿ ಪಾಡೋದಿರ್ತಾರೆ ಜನಕ್ಕೆ ತೂಪು ಸೇರು ಒಯ್ಕೆ ಜಾಸ್ತಿ ಯೂಸ್ ಹೈಪ್ ಹೋಗ್ಕೊಂಡು ಆ ಟಾಪಿಕ್ ವೀಡಿಯೋ ಜಾಸ್ತಿ ಪಾಡೋದಿತ್ತು ನಿಖಿಲ್ ಆತೆ ನೆಕ್ಸ್ಟ್ ಕಿಶೋರ್ ಪಂಪನಾರ್ ಕೇಳಿದರೆ ಮದುವೆಗೆ ಪೂರ ರೆಡಿ ಆತನ ಇಜ್ಜಿ ಮದುವೆಗೆ ರೆಡಿ ಆತಿಜ್ಜಿ
ನೆಕ್ಸ್ಟ್ ಶೆಟ್ಟಿ ಮನೀಶ್ ವ್ಲಾಗ್ಸ್ ಪನ್ಪುನಾರು ಪಂತೇರು ಮೋಟಿವೇಶನ್ ಬಗ್ಗೆ ವ್ಲಾಗ್ಸ್ ಮನ್ಪುನೆ ನೆಗೆಟಿವ್ ಥಾಟ್ಸ್ ಎಂಚ ಅವಾಯ್ಡ್ ಮನ್ಪುನು ಬೊಕ ಇರ್ನ ಮುರಣಿದ ಬ್ಲಾಗ್ ಸೋಷಿಯಲ್ ಕನ್ಸರ್ನ್ ಬೊಕ ಸೂಸೈಡ್ ಮನ್ಪುಚ್ಚು ಪನ್ಪುನ ಬ್ಲಾಗ್ ಮಸ್ತ್ ಪಾಸಿಟಿವ್ ಫೀಲಿಂಗ್ ಕೊಟ್ಕನತ್ತೇರು ಅಂಚನೆ ಇನ್ನು ತೂನಾಗ ಇಂಕೇನ ಓನ್ ಸಿಸ್ಟಮ್ ತಿಳಕ್ಕೆ ಹಾಕೊಂಡು ಮಸ್ತ್ ಥ್ಯಾಂಕ್ ಯು ಇರಕ್ಕೆ ದೇವರ ಎಡ್ಡೆ ಮನ್ಪಡೆ ಸೋಲ್ಬಲು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಶೆಟ್ಟಿ ಮನೀಶ್ ಬ್ಲಾಗ್ಸ್ ಎಸ್ ಟ್ರೈ ಮನ್ಪೆ ಎಂಕ್ ಜಾಸ್ತಿ ಎಂಕ್ ಪಾಸಿಟಿವ್ ಬಗ್ಗೆ ಗೊತ್ತುಜ್ಜಿ ಬೀಂಗ್ ಸೈಕಾಲಜಿ ಸ್ಟೂಡೆಂಟ್ ಎಂಕ್ ದಾದ ಗೊತ್ತು ನಾವೇನು ನೆನಪು ಅನ್ನೊಂದು ಪೋಳಿಲ್ಲ ಮುರಾಡಿ ಎಸ್ ನೆಕ್ಸ್ಟ್ ಲ್ಯಾನ್ ಅಂಚನೆ ಮನ್ಪೆ ಅವ್ರಿಗೆ ಇನ್ಸ್ಪಿರೇಷನ್ ತಿಕ್ಕೊಂಡು ಅವ್ರಿಗೆ ಮೋಟಿವೇಶನ್ ತಿಕ್ಕೊಂಡು ಬಂದಾಡ ಆ್ಯಂಡ್ ರೆಡಿ ಇಲ್ಲ ಮನ್ಪಡೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯೋರ್ ಕನ್ಸರ್ನ್ ಎಸ್ ನೆಕ್ಸ್ಟ್ ಮಲ್ಲಿಕಾ ಪನ್ಪುನಾರ್ ಕೇಂದ್ರ ಎನ್ನ ಮಗಳಿಗೆ ಈರ್ ಪಂಡ ಮಸ್ತ್ ಇಷ್ಟ ಎನ್ನ ಮಗಳಿಗೆ ಒಂಜಿ ಹಾಯ್ ಪಲ್ಲೆ ಎಸ್ ಮಲ್ಲಿಕಾ ಇನ್ನ ಮಗಳಿಗೆ ಒಂಜಿ ಹಾಯ್ ನೆಕ್ಸ್ಟ್ ಜನನ್ಯಾಯ ಸ್ಕೂಲಾಗಿ ಪನ್ಪುನಾರು ಕಮೆಂಟ್ ಮಾಡ್ತೀರು ಹಾಯ್ ಅಕ್ಕ ಈ ಪನ್ಪರತೆ ಇರಿಗೆ ಮೋಟಿವೇಶನ್ ಅಂದು ಈ ಹೊರಾಂಡಲ ಏರೆಲ್ಲ ಮೋಟಿವೇಶನ್ ಅದು ತೊಂದಿಚಾರ ಎಕ್ಸಾಂಪಲ್ ಎಂಕ್ ಮೆರನಲಕ ಆವುಡು ಇದನ್ನ ಇಜ್ಜಿ ಪನ್ಪಂತೇರು ಎಸ್ ಮೆರನಲಕ ಆವುಡು ಬಂದು ಆಪುಂಡು ಬೇತ ಜನಕ್ಕೆ ತುನಾಗ ಆಪುಂಡ ಅಕಲೊಂಜಿ ಒಂಜಿ ಎಡ್ಡೆ ಪೊಸಿಷನ್ಗೆ ಬೈದಿರತ್ತ ಅಕ್ಕಲಕ್ಕನ ಯಾಲ್ನ ಆವುಡು ಬೇತಕ್ಲಿ ಮತ್ತು ಸನ್ಮಾನ ನನಗೆ ಇಂಕ್ಲ ಆಸೆ ಆಪುಂಡು ಇಂಕ್ಲ ಒಂಜಿ ಕೊಡ್ರಿ ಯಾನ್ ಕುಟು ಬರತ್ತಿನ ಊರು ಎಂಕ್ ಒಂಜಿ ಮಾನರಿಗೆ ತಿಕ್ಕೊಡು ಆಸೆ ಉಂಡು ಸೀಟ್ ಇಡ್ಬೇಕು ಇಂಕ್ ಇನ್ಸ್ಪಿರೇಷನ್ ಮೋಟಿವೇಶನ್ ಬಂದು ಬೇತಕ್ಲ ಆದ್ದಾಲೆ ಇಂಕಿ ಇಜ್ಜಿ ಕೊಡಂಜಿ ಕಮೆಂಟ್ ಬೈದೇನೆ ಮೋಸ್ಟ್ ಇಂಟ್ರೆಸ್ಟಿಂಗ್ ಕಮೆಂಟ್ ಮಸ್ತ್ ಜನ ಕೇಂದ್ರಿ ಕಮೆಂಟ್ ಮನೆ ತಗೊಂಡು ಕೇಂದ್ರ ಈಗ ಲವ್ ಉಂಡ ಪಂಡು ನೆಕ್ ಆನ್ಸರ್ ಏನು ಲಾಸ್ಟಿಗೆ ಪಂಪೆ ಎಸ್ ನೆನಪು ಪನ್ಪೇಕ್ಷ ಲಾಸ್ಟಿಗೆ ಸರ್ ರಿಚ್ ತುಳು ಟಾಕ್ಸ್ ಪಂಪುನಾರು ಅಲ್ಲಿ ಎನ್ನ ಮಿಗ್ಗಿ ಅಲ್ಲಿ ಕಮೆಂಟ್ ಬಂದಳು ವೇಟಿಂಗ್ ಫಾರ್ ಯೋರ್ ಮ್ಯಾರೇಜ್ ಅಕ್ಕ ಎಸ್ ಓಕೆ 2026 ಮುಟ್ಟ ವೇಟ್ ಮನ್ಪ್ಲೆ ಅದಕ್ಕೆ ಗ್ಯಾನೆಟ್ಲಿಗೆ ಅಪ್ಡೇಟ್ ಕೊಡ್ಪೆ ಮತ್ತೆ ದೆನ್ ಬಿಂದು ಸಾಲಿನ ಮನ್ಪುನಾರು ಕೇಳಿದರೆ ಕ್ವಶನ್ಸ್ ದಾಲೆ ಇಚ್ಚಾಕ ಇದು ಖುಷಿ ಟಿಪ್ಪುಲೆ ಆತಿಯಾಗು ದಿನಾಲ ಬುಲ್ಪುನ ಬ್ಲಾಗ್ ಪಾಡಿಸಿ ಆಯ್ನ ಅದು ಖುಷಿ ಟಿಪ್ನ ವೀಡಿಯೋಸ್ ಪಾಡ್ಲೆ ಎಸ್ ಯಾನಂತ ಮಸ್ತ್ ಕಮ್ಮಿ ಬಂದೆ ಯಾನು ನಿಕ್ಲೆಡ್ ಅದು ಮಸ್ತ್ ಹ್ಯಾಪಿ ಆಗಿಲ್ಲ ಇತ್ತು ಯಾನು ಜೀಸ್ ಪೊಸಿಷನ್ ಇಲ್ಲ ಜನಕ್ಕೆ ನಾನು ಒಂಜಿ ಅದ ಒಂದು ಗುರ್ತು ಸಾಂಗ್ಲಿಲ್ಲ ಹಾಯ್ ಜೀವಿತ ಬಿರುವಸರಿ ಬಂದು ಬಂದ ಪಾತ್ರೆ ಬರ್ತೀರಿ ಒಂದುವೇ ಮಲ್ಲ ಒಂಜಿ ಖುಷಿ ದ ಗಿಫ್ಟ್ ದೇವ್ರ ಕೊರ್ನ ಬಂದು ನಿಖಲ್ ದೆನ್ ಹರೀಶ್ ಶೆಟ್ಟಿ ಪಂಪುನಾರು ಕಮೆಂಟ್ ಮಾಡಿದ್ರು ಇರೆಗ್ ಇದು ನಮಗೆ ದಾದ ಅವಳೊಂದು ಆಸೆ ಉಂಟು ಎಂಕ ಆಸೆ ಸುಮಾರಿತ್ತು ಅಂಡ್ ಓಲ ನಿಜ ಎಂಕಿ ನಿಂಚಿ ಫಸ್ಟ್ಗ ಎಲ್ಲಿಪ್ಪುನಾಗ ಎಂಕ ಆಯ್ನ ತೂನಾಗ ಆಯ್ನ ಪರ್ಸ್ನಾಲಿಟಿ ತೂನಾಗ ಪೊಲೀಸ್ ಔಟ್ ಮಾಡ್ರೆ ಮಸ್ತ್ ಆಸೆ ಇತ್ತು ಆಯ್ಗ್ಲ ಒಂಜಿ ಆಸೆ ಇತ್ತು ಪೊಲೀಸ್ ಔಟ್ ಬಂದಂದು ಇತ್ತ ಆಯ್ಗ ಡ್ರೀಮ್ ಚೇಂಜ್ ಆಯ್ತು ಆಯ್ಗ ಸಾಫ್ಟ್ವೇರ್ ಇಂಜಿನಿಯರ್ ಔಟ್ ಬಂದು ಆಸೆ ಉಂಟು ಬಟ್ ಆತ ಕಲ್ಪೋನಕ ಶಕ್ತಿ ಎಂಕಿಜ್ಜಿ ಪಂಡ ಯಾನ್ಲ ಎಲ್ಲಿ ಏಜ್ ಆಯ್ಲ ಎಲ್ಲಿ ಏಜ್ ಎಂಕ್ಲಿಗೆ ಅಂಚೆ ಸಪೋರ್ಟ್ ಸಿಸ್ಟಮ್ ಬಂದು ಎಲ್ಲ ಇಜ್ಜೇರು ಸೊ ಆಯೆ ಒಂಜಿ ಆಯ್ನ ಕಾರ್ಡು ಉಂತುದು ಒಂಜಿ ಆಯ್ ಬೆಂದನೇರು ಏನೊಂದು ಇಜ್ಜಿನಲ್ಲ ಮಲ್ಲೆಜಿ ಆನೆ ಕಾಡು ಆನೆ ಕಡಿಸಿನ ಆಯ್ತು ಅವೇ ಇಂಕ ಮಲ್ಲ ಒಂಜಿ ಡ್ರೀಮ್ ಅನ್ಪಾನಲ್ಲಿ ಆಯವೇ ಆಯ್ಗೆ ದಾದ ಆಸೆ ಉಂಡು ಅವ ಆಂಡ ಎಂಕ ಅವು ಖುಷಿ ನೆಕ್ಸ್ಟ್ ಕೂಡ ಕಮೆಂಟ್ ರಕ್ಷಾ ಶೆಟ್ಟಿ ಪದ ಇರೆಗೆ ಲವ್ ಉಂಡ ನಿಕ್ ಲಾಸ್ಟ್ ಉಂಟ ಕಾಪುಡೆ ಹಾಕೋದು ಕೂಡ ಆರೈಕೆಂದಿರು ಇರೆಗೆ ಸ್ಯಾಲ್ರಿ ಆಯ್ತು ಬೇರೆ ತಲ್ಪ ಬೊಕ್ಕ ಇರೆಗೆ ಅವು ಯಾವ ಉಂಡ ಬ್ರೋನ ಸ್ಕೂಲ್ ಕೊರ್ರೆಗೆ ಕೂಡ